ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಸೊ ನ್ಯೂ ಇಯರ್ ಸೆಲೆಬ್ರೇಷನ್ದ ವೀಡಿಯೋ ನಾನು ಕಂಟಿನ್ಯೂ ಮಂತೊಂದುಲ್ಲೆ. ಸೊ ವೀಡಿಯೋನು ನಿಕುಲ್ಲ ತೂಲೆ ಎಂಜಾಯ್ ಮನ್ಪುಲೆ. ಸೊ ಬಂಜಿ ನಿಲ್ಕೆ ತೆಲಿಕೊಂಡು ಸೊ ಫನ್ನಿ ಗೇಮ್ಸ್ ಮಸ್ತ್ ಎಂಜಾಯ್ ಮಂದ ಎಂಕುಲು. ಸೊ ಅಂಚನೆ ನಿಕಲ್ಡ ಶೇರ್ ಮಂತೊಂದುಲ್ಲೆ. ಸೊ ನಿಕುಲ್ಲ ತೂಲೆ ಅಂಚನೆ ಏರ್ ಮತ್ತೆ ಪೊಸತ್ ಒಂದುಲ ಪ್ಲೀಸ್ ಲೈಕ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸೊ ವೀಡಿಯೋನ ಕಂಟಿನ್ಯೂ ಮನ್ಪುವೆ. Number 4. Number 4. ఏరన్న గేమ్ కుదై పోయిరా 4 జంత 4 కరెక్ట్ అండి అంటే ఎప్పలించనే వన్ పుజానా నేను టెస్ట్ మల్తిని ఖాಲಿ ಟೆಸ್ಟ್ ಮಲ್ತೀನಿ. ಓಕೆ, ಸೊ ಏರಿಯನ್ ಗ್ರೂಪ್ ಗೇಮ್ ಮನ್ಪಾರು ಗ್ರೂಪಿಸಮ್ ಮನ್ಪಾರು ತುಯ್ನ್ಯಾನ್. ಓಕೆ, ಸೊ ಮ್ಯೂಸಿಕ್ ಇತ್ತ ಈಗ ನಿಜವಾದ ಆಟ ಚಾಲು. Number 2. Number 2. Number 2. See, here group ಅಂತೀನಿ. ಇದು ಏರು ಇದು ಗ್ರೂಪ್ ಏರ್ನಾ ಇಲ್ಲಿ ಗ್ರೂಪ್ ಅವಾ ರೂಪಾವ ಟೀಮ್ ಬಿಡೋಣ ಯಾರು ಎಕಡೆ ಬಂಡೆ ಗೇಮ್ ಅಲ್ಲಿ ಟ್ವಿಸ್ಟ್ ಉಂಡು ಒಂದು ಗ್ರೂಪ್ ಗೇಮ್ ಅನ್ಪರ ಬಲ್ಲಿ ಎಕಡೆ ಬಂಡೆ ಸ್ಟಾರ್ಟಿಂಗ್ ಬಂದೆ. ಓಕೆ, ಸೊ ಏನೋ ವಿಷಯ ಬಂಡ ಸುಮಾರು ಗೈಡ್ ಗೊತ್ತಾಳೆ ಅಲ್ಲಿ ಗೇಮ್ ಜೋಕುಲು ಕನ್ಫ್ಯೂಸ್ ಆಗ್ತಾರೆ. ಲಾಸ್ಟ್ ಮೂಮೆಂಟ್ ಪೊನ್ನುಲು ಒರಿವೇರು ಪೊನ್ನುಲು ಆನ್ಲೈನ್ ಬಿದೈ ಪಾಡುವೇರು ಗೇಮ್ ಹಿಡಿದು ಅದೇ ಬಿದೈ ಪಾಡುದು ಇಂಕು ಪೊನ್ನುಲು ಒಂಜಿ ಹಾಕಾರ ಜನ ನೀವು ಬಟ್ ನಿಕ್ಲು ಸಂಬಂಧ ನಾನು ಓಕೆ ನಿಜವಾದ ಇರು ವಿನ್ನರ್ ಆತಾಡು ನಾವು ಬಂದು ಅಕ್ಕಲು ಸುರುಕೆ ಡಿಸೈಡ್ ಮಂತಿದ್ದಾರೆ ಎಂಕು 2 ಜನ ಉಂಟುಗ ಅರೆ ಎಂಟು ಬಿದೈ ಪಾಡುಗ ಟೀಮ್ ಹಿಡ್ದು. ಸೊ ಎಂಡ್ ಮೂಮೆಂಟ್ ಗೇಮ್ ಇಂಚನೆ ಹಾಕ್ತೀನಿ ಏನೆಲ್ಲ ಗ್ರೂಪಿಸಮ್ ಅಂತಾರೆ ಬಲ್ಲಿ ನಮ್ಮ ಒಟ್ಟಿಗೆ ಮಾತೆಲ್ಲ ಕೊನೋಡು ಬಂದು ಸಂದೇಶ ಈ ಗೇಮ್ದ ಗ್ರೂಪ್ ಹುಡುಗ ಪಿದೈ ಪಾಡ್ರೆ ಬಲ್ಲಿ ಏರೆಲ್ಲ ಲಾಸ್ಟ್ ಒರಿನಕಲು ವಿನ್ ಆಪೇರೆ ಬಂದು ಆಕ್ಚುಲಿ ಇತ್ತೀನಿ ವಿನ್ನರ್ ಮೇರ್ ಅದೇ ಈರನ್ನು ಒಯ್ತಿನ್ಬೋದು ಅಂಚದೆ ತಿಕ್ಕುನೆಲ್ಲ ಪೋಂಡು ದಾಡ ಅನ್ಕೊಂಡು ಮಲ್ಲೆಜ್ಜಿ ತೊಂದರೆಜ್ಜಿ ಬಲೆ. ಸೊ ಸುರುತ ಪ್ರೈಸ್ ಮೇರೆ ಕೊರ್ಕ ರಡ್ಡನೇ ಪ್ರೈಸ್ ನಿಕ್ಲೆ ಕೊರ್ಕ ಚಾಕ್ಲೇಟ್ ಅವ ಚಾಕ್ಲೇಟ್ ಕೊರ್ಲೆ ರಡ್ಡು ಚಾಕ್ಲೇಟ್ ಕೊರ್ಲೆ ಅವನೊಂದು ಡೈರಿ ಮಿಲ್ಕ್ ಇತ್ತನದ ಎಸ್ ಅವು ಕೊರ್ಲೆ ಬಲೆ ಬಲೆ ಪಡುತ್ತಾರ ಅಲ್ಲಿ ಬಂದಾಗ ಗೋಣಿ ಬತ್ತ ಮೈದಲ್ಲ ಸಾರಿ ನಮ್ಮ ಗೇಮ್ ರೈಸ್ ರೆಡಿಯಾ seconds, 30
30 seconds time. 30 seconds time. 30 seconds time. ಅಣ್ಣ ಎರ್ಲೆ ಅಣ್ಣ ಟೈಮ್ ಅಣ್ಣ ಮೋಜಿ ಟೈಮ್ ಅಪ್ ಮೋಜಿ ರೆಡಿ ಯೋರ್ ಟೈಮ್ ಸ್ಟಾರ್ಟ್ಸ್ ನೌ ರಂಜಿ ಬೆಳಗ್ಬೇಕು ಹಾಗೆ ಸಿಕ್ಕಿಲ್ಲ ಒಂದು ಸೆಕೆಂಡ್ 16 ಪಾರ್ಜಿನ ಕೊಡಲೇರು 30 ಸೆಕೆಂಡ್ಸ್ ಒಂಜಿ ಹಾಜಿ ಏಳು ಒಂಜಿ ಪಿರೋದಿ ಬಾಲ್ contestants, so your time starts now. Aina. Straight பண்ணு. சாந்திரி லகன வேறு. ஆ ಬಿಡು ಆಯ್ತು ಬಿಡು. ಇನ್ನೊಂದು ಬಿಟ್ಟಿಲ್ಲ. ಎರಡು. ಏಯ್ ಇಲ್ಲ. ಎರಡು. ಬಾಡ ಬರ್ತನ. ಎರಡು. 3 4 5 6 7 8 9 10 11 ಒಂದು ನಿಮಿಷ ಕಾಲಾವಕಾಶ ಕೊಡ್ತಾ 1 ನಿಮಿಷದ ಕಾಲಾವಕಾಶ ಏತ್ ಬಾಲ್ ಕಲೆಕ್ಟ್ ಬಂದ್ಪರ್ ಹಾಕಲು ಏತ್ ಜಾಸ್ತಿ ಕಲೆಕ್ಟ್ ಬಂದ್ಪರ್ ಹಾಕಲು ವಿನ್ನರ್ ನಿಕ್ಲಿಕ್ನ ನಂಬರ್ ನಿಕ್ಲೆ ನೆನಪು ದಿಯಾಡಾಂಡ್ ಟೈಮರ್ ರೆಡಿ ಉನ್ನತ 1 ನಿಮಿಷ ಆಯ್ನ ಕೂಡಲೇ ಟೈಮ್ ಅಪ್ ಒಂದು ಜೋಡು ಕಾಲ್ ಕೊಡು ಇಜಿನ ಹಾಕಲು ಮಲ್ತೊಂದು ಇಪ್ಪೇರು ಸೊ ಓಕೆ ಬಾಲ್ ತಿರ್ತಪೂರ್ಣ ಕೂಡ ಪೇಜಿದ ಬಾವುಡ ಅಪ್ಪ 1 ನಿಮಿಷ ಮುಗಿಯುಂಡು ಓಕೆ ಅದೇ ಸೊ ರೆಡಿ ಆದ ಮ್ಯೂಸಿಕ್ ದಾರಲ್ಲೇ ಅದ ರೈಟ್ ಸೊ ಟೈಮರ್ ಯೋರ್ ಟೈಮ್ ಸ್ಟಾರ್ಟ್ಸ್ ನೌ
ಓಕೆ ಸೊ ನೇತ್ರ ಲಾಸ್ಟ್ ಮಟ್ಟ ಚಾನ್ಸ್ ಇತ್ತು ಬಟ್ ಕಡೆಕ್ 21 ಸೆಕೆಂಡ್ಸ್ ತೃಪ್ತಿ ಲೀಡ್ ಆಯರ್ ಸೊ ಸೆಕೆಂಡ್ ಪ್ರೈಸ್ ವಿನ್ನರ್ ನೀಚು ಫಸ್ಟ್ ಏರ್ ಬರ್ಪಿನ್ ಕೊರಿಯರ್ ಲೀಲಕ್ಕ ಫೋಟೋ ಪ್ಲೇ ಎಸ್ ಕುಡಂಜಿಂಡು ಸೊ ಅಪ್ಪಿ ಪ್ರಥಮ ಬಹುಮಾನ ದ್ವಿತೀಯ ಬಹುಮಾನ ನೀಚು ಎಸ್ ವಂಡರ್ಫುಲ್ ಓಕೆ ಸೊ ಗೇಮ್ ಆತ ಆವೊಂದುಂಡು ಗೇಮ್ಸ್ ಪೂರ ಆವೊಂದುಪ್ಪುನ ಗಾನಿ ಮಿಡ್ಲೆಡ್ ಒನಸ್ಗೆ ರೆಡಿ ಮಂತೊಂದುಲ್ಲೆರ್ ಪಂಡ ನ್ಯೂ ಇಯರ್ ಸೆಲೆಬ್ರೇಷನ್ಗ್ ಸೊ ಒನಸ್ದ ಅರೇಂಜ್ಮೆಂಟ್ಲ ಉಂಡು ಸೊ ಫಸ್ಟ್ ಲಾಸ್ಟ್ ಇಯರ್ಲ ಇತ್ತುಂಡು ಸೊ ಈ ವರ್ಷಲ ಉಂಡು ಈ ವರ್ಷದ ಸ್ಪೆಷಲ್ ಪಂಡ ಲೀಲಾ ಆಂಟಿನ ಲೆಕ್ಕಡ್ ಒಂಜಿ ಗೀ ರೈಸ್ ಸ್ಪೆಷಲ್ ಇತ್ತು ಸ್ವರ್ಣ ಲೆಕ್ಕಡ್ ಅವು ಪೂರ ಪಲ್ಯ ಪೂರ ಇತ್ತು ಕೆಲವು ವೆರೈಟಿ ಮಾತ ಸೊ ಆರು ಮಂದಿನೇ ಓನದು ಸೊ ಆರ್ನ ಲೆಕ್ಕಡ್ ಅಂಚಾದು ಎಕ್ಸ್ಟ್ರಾ ಅದು ಅವು ಇತ್ತನು ಫುಡ್ಡು ಸೊ ಮಸ್ತ್ ಎಡ್ಡೆ ಆತನ ಅರೇಂಜ್ಮೆಂಟ್ಸ್ ಪೂರ ಫುಡ್ಡುದ ಟೇಸ್ಟ್ ಪೂರ ಸೂಪರ್ ಇತ್ತಂಡು ಸೊ ಮಸ್ತ್ ಗಮ್ಮತ್ ಮಂದ ಸೊ ತೂದು ಬರ್ಕ ಫಸ್ಟ್ ಬಾರಿ ಶೋಕದ ಒಂಜಿ ನ್ಯೂ ಇಯರ್ ಫಂಕ್ಷನ್ ಆವೊಂದುಂಡು ಅಂಚಾದ ಇಪ್ಪನಾಗ ಎಮೋಲ್ತಲೆ ಬಾಟ್ಲಿ ಮಾರ ಬಿದಾರ್ದಲ್ಲಿ ನಾಲ್ ಗಿಫ್ಟ್ ವಿನ್ನರ್ ಅಂಚನೆ ರಡ್ಡು ಬಾಟ್ಲಿ ಕಾಸು ಕೊಡ್ತೋತೊನ್ನೆ ಅಲ್ಲಿ ಒಕ್ಕಡೆ ಅನ್ಪಿ ವಿನ್ ಆಯ್ನಿಂದು ಅಕ್ಕ ಮೇರೊಂಜಿ ಕೆಲವು ಪರ್ವತ ಕಟ್ಟೀರು ಐಟು ಪರ್ವತ ಬರ್ಗ ಹಂಗನೆ ಆಡೀರು ಒಂದೊಂಜಿ ಅಂಕಲ್ನ ಪಿಟ್ಟೆ ಇಂಜಿನ ಬುಲಿಪುಣ ಎತ್ತ ದೇವರನೆ ಅಲ್ಲೇ ಯೂಟ್ಯೂಬ್ ಬರ್ಪಾರ ಟಿವಿ ಬರ್ಪಾರ ಟಿವಿ ಬರ್ತೀನಿ ಯೂಟ್ಯೂಬ್ ನಮಸ್ಕಾರ ಅಂತ ಕೈ ಮುಗಿದು ಬೋಲೆ ಪೂರ ಒನಸ್ ಕೈ ಮುಗಿದು ಅವಳು ಪ್ರಸಾದ ನಮಸ್ತೆ ನಾನು ಪ್ರೇಮ ಈ ವಲಯದವಳು ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮನ್ನಾದಷ್ಟು ಓಟಿನಿಂದ ಮೇಲೆ ತರಬೇಕಾಗಿ ಕೇಳ್ಕೊಳ್ತೀನಿ ಬಿಗ್ ಬಾಸ್ ಉಳ್ಳಾರ ಇರ್ಲ ಒಂದು ಯೂಟ್ಯೂಬ್ ನಮಸ್ತೆ ನಮಸ್ತೆ ಪರವರ್ಷ ಸೊ ನ್ಯೂ ಇಯರ್ಸ್ ಫಂಕ್ಷನ್ ಹೆಂಗ್ ಪಾಡೋಚ್ಚವು ಹೆಂಗ್ ಕಿರಿಕಿರಿ ಆಗ್ಬಿಡ ಬರ್ತಾವು ಮರ್ಲೆ ಅವು ಮುರಣಿ ಕಂದಿನ ಗರುಡಿ ಜಾತ್ರೆಗೆ ದೊತ್ತೊಂದಿನ ಹುಚ್ಚುನು ಗಡಿಗಳಿಗೆ ಮೇಲೆ ಪಾಡೊಚ್ಚಿ ಮಾರೆ ಅವು ಎಂಗ್ಲೆ ಸೊ ಎಂಗ್ಲಿಗೆ ಎಡ್ಡೆ ಒನಸ್ ಮಂತದ್ದು ಕೊಡ್ತೀರಿ ಇನ್ನು ಮೆರ್ನ ಸ್ಪಾನ್ಸರ್ಗೆ ಲೀಲಾಂಟಿನ ಸ್ಪಾನ್ಸರ್ ಎಂಗ್ಲಿಗೆ ಗೀ ರೈಸ್ ಕೆಲವು ವೆರೈಟಿ ಮಾತುಂಡು ಸೊ ಕತ್ತಲೆಡ್ ಕರೆಕ್ಟ್ ಬರ್ಪುಜಿ ಚೆನ್ನನ್ ಬಿಡ್ದೊಂದುಲ್ಲೇರು ಮಾತ ನೆಟ್ಟದು ಹೋಜು ಲೈಟ್ ಇಡು ಅಲ್ಲಿ ಹೊಸ ವರ್ಷ ಇಂತೆ ಬರ್ತಾ ಯಾಕ ಹೊಸ ವರ್ಷ ಸೊ ನಮ್ಮ ಮಾಲಾಡಿ ಕ್ಯಾಟ್ರಿಂಗ್ ದಕ್ಕಲು ಮೇರು ಎಂಗ್ಲೆಗ್ ಟೂರ್ ದಾನಿ ತಪ್ಪೈನಿ ಮೇರು ಬಾರಿ ಮಲ್ಲ ಟೂರ್ ಉಂಡು ಏಪ ಅರೆ ನಂಬು ಚರಿ ಬುಲೆಟ್ ಟ್ರೈನ್ ಹೋಗ್ತೀನಿ ಎಂಗ್ಲು ಒಂದೇ ಭಾರತ್ ಟ್ರೈನ್ ಇಡ್ ಪೋಯಿ ಸೀದಾ ಜುಯ್ಯ ಪೋಯಿ ಐಟೆ ಹೋಗ್ತೀನಿ ಐಟಮ್ ತೋಜಲ್ಲ ಹಾಂ ತೋಷ್ಪೆ ಗೀ ರೈಸ್ ಎಕಡೆ ದೇವೆ ಕಚ್ಚಂಬಾರ್ ಬೆಚ್ಚ ಬೆಚ್ಚ ಚಿಕನ್ ಉರುವಲ್ಲ ಸೊ ಈ ಸರಿ ಸ್ಪೆಷಲ್ ಪೋಯ್ ಸರಿ ಸುಕ್ಕ ಇತ್ತು ಮಾಲಾಡಿ ಸುಕ್ಕ ಅವನಿಗೆ ಚಿಕನ್ ಒಂದು ಕೊಟ್ಟ ಜೋಕಿಗೆ ಚಿಕನ್ ಮುಖೇಶ್ ನೆಕ್ಕೆನವುಲ ಪಲ್ಯ ನೆಟ್ಟೆನಾ ಮಲ್ಲೇಶ್ ಬಾಡ್ಲೆ ನೆಟ್ ತೂಲೆ ಸ್ಪೆಷಲ್ ಈರು ಓಡಿಬೋದತ್ತೀನಿ ಮನಸ್ ಬಂತಾರೆ ಅಲ್ಲೇ ಉನ್ಲೆ ಪೋಲೆ ಸೊ ಮೇರಿತ್ತಿನ ಎಂಗ್ಲೆ ಒಂಜಿ ಬಾರಿ ಖುಷಿ ಆಪುಂಡು ನ್ಯೂ ಇಯರ್ ಸೆಲೆಬ್ರೇಷನ್ ಬಾರಿ ಒಂಚ ಕಾಮಿಡಿ ಪೂರ ಮಂತದ ಮಸ್ತೆ ಈರ್ನ ಮಂದಿನ ತೂಲೆ ಲೀಲಾಂಡಿ ಮಂದಿನ ಗೀ ರೈಸ್ ಸೂಪರ್ ಆತ ಮೇರೆಗಲ್ಪ ಸೌಂಡ್ ಇತ್ತೀನಿ ಮೂಲ್ದಲ್ಲಿ ಅಂದ ಬಾರಿ ಸೋಕದ ವನಸ್
ಲಾಸ್ಟ್ ಫೈನಲ್ ಒರಿದು ಜೊತೆ ಊರನಲ್ಲ ಆಂಡೆ ಒಂದೊಂದಿನ ಮೇರೆ ವಾಸ್ಮ ಮುಂತಿಚೇರು ಸೊ ಅರ್ನ ಬಡಿದಿ ಮಂದಿನ ಗೀ ರೈಸನೆ ಯಾರು ತಿಂತಿಚೇರು ಅಂಚನೆ 12 ಗಂಟೆ ಮುಟ್ಟ ಕಾತೊಂದಿತ್ತ 12 ಗಂಟೆ ಆಯ್ಲಕನೆ ಒಂಜಿ ಮಲ್ಲ ಪಟಾಕಿ ಬಿಡ್ದು ಬಕ್ಕ ಫುಲ್ ಡ್ಯಾನ್ಸ್ ಮಂದಿನಿ ಮಸ್ತ್ ಗಮ್ಮತ್ ಆತನು ಸೊ ಪಿದೈಪೋರ್ದು ನ್ಯೂ ಇಯರ್ ಸೆಲೆಬ್ರೇಷನ್ ಮನ್ಪುನೇರ್ದು ನಮ್ಮ ಪೂರ ನೇಬರ್ಸ್ ಪೂರ ಸೇರ್ದು ಫ್ಯಾಮಿಲಿ ಫ್ರೆಂಡ್ಸ್ ಪೂರ ಸೇರ್ದು ಕುಲ್ಲೊಂದು ಇಲ್ಲಡ್ ಮನ್ಪುನ ಎಂಜಾಯ್ಮೆಂಟೇ ಬೇತೆ ಸೊ ಫೀಲಿಂಗ್ಸ್ ಎಡ್ಡೆಪ್ಪುಂಡು ಸೊ ಎಂಕ್ ಮಸ್ತ್ ಖುಷಿ ಆಯ್ತು ನಾನು ಮಸ್ತ್ ಎಂಜಾಯ್ ಮಂದೆ ಸೊ ನ್ಯೂ ಇಯರ್ ಸೆಲೆಬ್ರೇಷನ್ ಸೊ ಪ್ರತಿ ವರ್ಷ ಎಲ್ಲ ಆ ಒಂದು ಉಪ್ಪುಂಡು ಮುಲ್ಪ ಸೊ ಈ ಸೈಟ್ ಮಿಸ್ ಮಂದೆ ಎಂಕ್ಲುಡೆ ಬರೊಂದು ಉಪ್ಪು ಅಂಚನೆ ಸೊ ಮೇರೆಗೊಂಜಿ ಹಸ್ಬೆಂಡಿಗೆ ಎಂಸಿ ಮಂದಿನಿಗೊಂಜಿ ಪಾಪ ಅಕಲ್ ಪೂರ ಸೇರ್ದೊಂಜಿ ಇಲ್ಲಿಯ ರಿಟರ್ನ್ ಗಿಫ್ಟ್ ಎಲ್ಲ ಮಂದಿರು ಸೊ ಮಸ್ತ್ ಶೋಕದ ಗಿಫ್ಟ್ ಸೊ ಮೆಮೊರೇಬಲ್ ಗಿಫ್ಟ್ ಬನ್ನೋಲಿ ಸೊ ತೂಲೆ ಅಣ್ಣ ಇಂಚೆಂಚೆ ರೆಡಿ ಅವಳು ಇಂಕ ಇಂಚೆಂಚ ಮನ್ಪೊಂಜಿದ್ ಸೊ ಈ ಕಾರ್ ಗೇಮ್ ಸೆಟ್ ಮಂತ್ ಕೊಡ್ತೇನೆ ಇಂಕ ವರ್ಷದ ಯಾಲ ನೀಚಲ ಮಂತ್ ನಿಪ್ಪ ಈ ವರ್ಷ 6 ಇಂಕ್ಲೆ ಮಂತ್ ಕೊಡ್ತಾರೆ ಎಡ್ಡಿತ್ತು ಗೇಮ್ ಆತ ಬಟ್ ಅರಿಗೊಂದು ಎಂಕ ಲೆಕ್ಕ ಎಲ್ಲಿ ಗಿಫ್ಟ್ ಬೇಗ ಬರ್ಪು ಮಲ್ಲಜ್ಜಿ ಗಿಫ್ಟ್ ವ್ಯಾಪಾರ ಕೊಚ್ಚಿ ನಮಗೆ ಅಂಚ ವೆರಿ ಗುಡ್ ಕಜ ಮತ್ತೆ ಕೊಡುವಾಗ ಅವು ಕೊಡು ತುಕದು ಜಲೆ ಹ್ಯಾಪಿ ಮ್ಯಾರೇಜ್ ಲೈಫ್ ಥ್ಯಾಂಕ್ ಯು ಅಂಜನೆ ಸೋನಿನ ಬರ್ತ್ಡೇಲಿ ಇತ್ತು ಜನವರಿ 1 ಸೊ ಅವೆಲ್ಲ ನಮ್ಮ ನೈಟ್ ಸೆಲೆಬ್ರೇಷನ್ ಮಂತ ಅಭಿನಂದನೆ ಹ್ಯಾಪಿ ಬರ್ಡೇ ದಿವಕ್ಕ ಸೊ ಚುನಿ ತುಲ ಕೈತಲ್ಲ ಬತ್ತಲೆ ಕ್ಯಾಂಡ್ ಬತ್ತಲೆ ರೈಟ್
ಸೊ ನ್ಯೂ ಇಯರ್ ಸೆಲೆಬ್ರೇಷನ್ ಒಂದುಂಡು ಸೊ ಎಂಕುಲು ಪಿದ್ದಾಡ್ನು ಲೇಟ್ ಆಪಿನ್ ಬಂದು ಅಂಚ ಸೊ ಈ ವಿಡಿಯೋ ಇಷ್ಟ ಲೈಕ್ ಮನ್ಪ್ಲೆ ಅಂಚನೆ ಶೇರ್ ಮನ್ಪ್ಲೆ ಇರ್ ಮತ್ತೆ ಹೊಸತು ಒಂದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ಸಿಗುವೆ ಬೈ ಬೈ ಟೇಕ್ ಕೇರ್.